ನಂಡ ಒವೇ ಆಕರ್ಷಣೆ ಪೂಜಿ ಅಪ್ಪೆಗೆ ಬಾಲ್ಯದ ಕ್ಷೇಮನೇ ಮುಖ್ಯ ಆದಿಪ್ಪನು ಅಂಚಾದು ಇನಿ ನಂಕ್ ಆ ಕ್ಷೇತ್ರ ಶಕ್ತಿ ಆಯ್ನಂಚಿನ ಆ ಸ್ತ್ರೀ ಶಕ್ತಿ ಅಪ್ಪನ ಶಕ್ತಿ ನಮ್ಮ ಕೈ ಪಕ್ಕನಂಜನ ಕೆಲಸನು ಆ ಗಣೇಶರ ಮುಖ ಹರಿಹರ ಮಂತ್ರಿದ್ರೆ ಅಗ್ಲ ಮುಖಾಂತರವಾದ ಆ ಮನ್ಪನಂಜನ ಕೆಲಸನು ರಾಜೇಶನ ಒಂಜಿ ಸಂಪೂರ್ಣ ಜವಾಬ್ದಾರಿ ತುಂಬಂತೆ ಅವಾಗ ಒಂಜಿ ರಡ್ಡು ಮೂಜಿ ಜನರ ಆ ಕ್ಷೇತ್ರದ ಮಾತ ಭಕ್ತಾದಿನೆಲ್ಲ ಕೈ ಜೋಡಿಸೋ ಒಂದು ಐಕ ಪ್ರತ್ಯಕ್ಷ ಪರೋಕ್ಷವಂತ ಮಹಾತ ಸೇವೆಲ್ಲ ಮನ್ಪನ ಮುಖಾಂತರವಾದ ಆ ಕ್ಷೇತ್ರದ ಒಂದು ಕೆಲಸ ಅದನ್ನ ಪಿದನ ಜನ ಕೆಲಸ ಅವು ಗುರಿ ಮುಟ್ಟಿಯರು ಸಾಧ್ಯ ಉಂಡಿಗೆ ಅವಾಗ ಇನಿ ಈ ಭಾಗದ ನಂಕ ಅಂಚಿನ ಮಾತ ಒಗ್ಗಟ್ಟು ಆ ಜವನೆರಡ ಅಂಚನೆ ಮಹಿಳಾ ಶಕ್ತಿರ ಮಾತ ಕ್ಷೇತ್ರದ ಜನಕಳೆರ ಆ ಒಗ್ಗಟ್ಟ ಪ್ರದರ್ಶನವಾದನೆ ಕೋಡಿದ ಬುಕ್ಕದ ಮಂಗಳ ಕಾರ್ಯ ಅತ್ಯಂತ ಪೊರ್ಲುಡು ಯಶಸ್ವಿಡಾದನೆ ದುಂಬುಗು ಈ ಕ್ಷೇತ್ರಗೂ ಉಳ್ಪೈತನ ಆ ಒಂಜಿ ಸೇವೆ ಮಂತನ ಆ ಸಮಸ್ತ ಬಂಧುಗಳಿಗೆ ಪ್ರತ್ಯಕ್ಷ ಪರೋಕ್ಷ ಸಹಕಾರ ಮಂತ್ರಿಗಳಿಲ್ಲ ಈ ಒಂಜಿ ಪ್ರತಿಷ್ಠಾ ಮಹೋತ್ಸವ ಆಪುಡಾಗಿ ಆ ಕಾರಣೀಕರ್ತರ ಅಂಚಿನ ಹೊನ್ನಪ್ಪ ಗೌಡನ ಜೋಕ್ಲಿಕ್ಲ ಅಂಚನೆ ಮಾತ ಕ್ಷೇತ್ರದ ಜನಕ್ಲಿಕ್ಲ ಸದ್ಬುದ್ಧಿ ಸನ್ಮಂಗಳ ಕೊರದು ಆ ಕ್ಷೇತ್ರದ ಒಂಜಿ ಅಭಿವೃದ್ಧಿ ಆಪನ ಜೊತೆಗೆ ಮಾತರ್ನ ಇಲ್ಲಲ್ಲ ನೆಕ್ ಒಂಜಿ ಅಭಿವೃದ್ಧಿ ಆವಡು ಈ ಕ್ಷೇತ್ರದ ಮಾತ ಜನಕ್ಕಲ್ಲ ಒಂದು ಇದೇ ರೀತಿ ತುಂಬದ ದಿನೊಟ್ಟು ಬುದ್ಧಿ ಆವಡು ಇಂಚಿನ ಒಂದು ಕೆಲಸ ಅವಾಗ ನಂಗೆ ಆಗ್ಲಿಕ್ಕೆ ಆ ಕ್ಷೇತ್ರ ನಮ್ಮ ಕೆಲಸಗಳು ಸೇರಿದಲ್ಲಿ ಒಂಜಿ ಗೌರವ ಒಂದು ಕೃತಜ್ಞತೆ ಸಲ್ಲಿಸುವ Ano